ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನ್ನಿತ ರೆಸಿಪಿ ಸಿಂಪಲ್ ಆದ ಒಂದು ಟೊಮೆಟೊ ರೈಸ್ ಮಲ್ಪುನ ಏನು ಚಾಂದ್ ಕ್ವಿಕ್ ಆದ ಪನ್ಪೆ ನೆಟೆ ಯಾನೊಂಜಿ ಕಡಾಯಿಗೆ ತೊಂದೆ ಐಕೆ ಯಾನು ತುಪ್ಪ ಪಾಡೊಂದುಲ್ಲ ನಿಕುಲು ಎಣ್ಣೆಲ ಪಾಡೊಂದುಲ್ಲಿ. ಸೊ ಇದು ತುಪ್ಪ ಮೆಲ್ಟ್ ಆಯ್ಬೊಕ್ಕ ನಮ್ಮನೆಕ್ ಮಸ್ಟರ್ಡ್ ಸೀಡ್ಸ್ ಪಾಡೊನ್ಗ ಅಂಚನೆ ಸೋಂಪು ತೊಟ್ಟಿಗೊಂತೆ ಜೀರಿಗೆಲ್ಲ ಪಾಡಲೆ ಜೀರಿಗೆ ಒಂಚೂರು ಕ್ರಷ್ ಮಂತ್ ಪಾಡೊಂದೆ ಆಯ್ತು ಫ್ಲೇವರ್ ಅಂತೂ ಆಸಮ್ ಆದಿಪ್ಪುಂಡು. ಅಂಚನೆ ನೆಟೆ ಯಾನು ಕರಿ ಲೀವ್ಸ್ ಪಾಡೊಂದುಲ್ಲೆ ಒಂದೇ ನೀಟಾದ ಫ್ರೈ ಮಂತೊಲ್ಲೆ. ಇತ್ತ ನೆಟೆ ನಮ್ಮ ಹಿಂಗೆ ಪಾಡೊಂಗ ಒಂದೊಂಜಿ ಸ್ಟೊಮಕ್ ಫುಲ್ ಬ್ರೇಕ್ಫಾಸ್ಟ್ ಅಂದೆ ಪನೊಲಿ ನಿಕ್ಲೆಗ್ ಜೋಕ್ಲೆಗ್ ಲಂಚ್ ಬಾಕ್ಸ್ಗಳ ಒಂದಿನ ಪ್ರಿಪೇರ್ ಮಂತ್ ಕೊರೊಲಿ. ನೆಟೆ ಯಾನು ಚಿಲ್ಲಿ ಪಾಡೊಂದೆ ಗ್ರೀನ್ ಚಿಲ್ಲಿ ಐತೊಟ್ಟಿಗೆ ಆನಿಯನ್ಲ ಆ್ಯಡ್ ಮಂತೊಂದುಲ್ಲೆ ಸ್ಲೈಸ್ ಮಂತದ್ದು ಒಂದಿನ ಆನಿಯನ್ ಆ್ಯಡ್ ಮಂತೊಂದುಲ್ಲೆ ನಿಕ್ಲು ಚಾಪ್ ಮಂತದ್ಲ ಆನಿಯನ್ ಆ್ಯಡ್ ಮಂತೊಂದುಲ್ಲೆ. ಇತ್ತೆ ಅವಂತ ಆನಿಯನ್ ಬೇಗ ಸಾಫ್ಟ್ ಆವಡಂಡ ನಿಕ್ಕು ಲೈಕೊಂತೆ ಉಪ್ಪು ಪಂಡ ಬೇಗ ಫ್ರೈ ಲಾಪುಂಡು ಸಾಫ್ಟ್ ಲಾಪುಂಡು. ಅಂಚನೆ ಟೊಮೆಟೊ ರೈಸ್ ಪಂಡಿಬೊಕ್ಕ ಗೈಸ್ ಟೊಮೆಟೊ ಬೋಡೆ ಅತೆ. ಸೊ ಮುಲ್ಪ ಯಾನು ಟೊಮೆಟೊ ಆ್ಯಡ್ ಮಂತೊಂದುಲ್ಲ. ಇತ್ತೆ ನಿಕ್ಲು ದುಮ್ನಾನಿದ ವೈಟ್ ರೈಸ್ ಒರಿಂಡ ಇಂದೇನು ಯಾನಿತೆ ಎನ್ನಡ ದುಮ್ನಾನಿ ಮಲ್ದಿನ ವೈಟ್ ರೈಸ್ ಒರಿದಿತ್ತಂಡ. ಸೊ ಅವೆಂದಾಯ್ ನಮ್ಮ ವೇಸ್ಟ್ ಮಲ್ಪುನು ಐತ ಬದಲು ಮಾರ್ನಿಂಗ್ ಒಂಜಿ ಬ್ರೇಕ್ಫಾಸ್ಟ್ ಸಿಂಪಲ್ ಆದ ಮಲ್ತು ತೋಜೊಂದುಲ್ಲ. ನೆಟೆ ಯಾನು ಒವ್ವೇ ರೀತಿದ ಪ್ಯಾಕೆಟ್ ಪೌಡರ್ ಯೂಸ್ ಮಲ್ಪಂದೆ ಇಲ್ಲಡಿಪ್ಪುನ ಇಂಗ್ರೀಡಿಯೆಂಟ್ಸ್ ಯೂಸ್ ಮಂತದ ಯಾನಿ ಟೊಮೆಟೊ ರೈಸ್ ಮಂತೊಂದುಲ್ಲ. ನೆಟೆ ಯಾನು ಅಂತೆ ಮಂಜಲ್ ಪಾಡೊಂದೆ ಅಂಚನೆ ನಿಕಲ್ನ ಖಾರದ ಪ್ರಮಾಣ ತೋದು ನಿಕಲು ಚಿಲ್ಲಿ ಪೌಡರ್ ಆ್ಯಡ್ ಮಂತೊನ್ನೆ. ಇತ್ತೆ ನಮ್ಮ ಒಂತೆ ಗರಂ ಮಸಾಲ ಆ್ಯಡ್ ಮಂತೊನ್ಗ ಯಾನ್ ನೆಟೆ ಪೌಡರ್ ಗರಂ ಮಸಾಲ ಆ್ಯಡ್ ಮಂತೊಂದುಲ್ಲ ನಿಕಲ್ ಫ್ರೈ ಮಂತ್ಪುನ ಬೋಡಂಡ ಇಡೀ ಗರಂ ಮಸಾಲ ಪಾಡೊಂದುಲ್ಲಿ. ನೆಟೆ ನಿಕ್ಲೆಗ್ ಶೇಂಗಲ ಆ್ಯಡ್ ಮಂತೊನೊಲಿ ಪಂಡ ಕಡ್ಲೆ ಅವೆಲ್ಲ ಆ್ಯಡ್ ಮಂತೊನೊಲಿ. ಬಟ್ ಯಾನ್ ನೆಟೆ ಅವಿನ ಮತ್ತು ದಾಲ ಆ್ಯಡ್ ಮಂತೊಂದಿಜ್ಜಿ ಒಂದು ಮಸ್ತ್ ಸಿಂಪಲ್ ರೆಸಿಪಿ ಎಸ್ಪೆಷಲಿ ಒಂದು ಕಿಡ್ಸ್ ನಕ್ಲೆಗೆ ಪನೊಲಿ. ನಿಕ್ಲೆಗ್ ಮಾರ್ನಿಂಗ್ ಒಂಜಿ ಸ್ಟಮಕ್ ಫುಲ್ ಬ್ರೇಕ್ಫಾಸ್ಟ್ ಅಂದ್ ಕಿಡ್ಸ್ಗೆ ಮಧ್ಯಾಹ್ನಗ್ ಲಂಚ್ ಬಾಕ್ಸ್ ಪೂರ ಕೊರ್ಪಿನಂಡ ಲಂಚ್ ಬಾಕ್ಸ್ಲ ಹಾಕೊಂಡು ಅತ್ತು ಮಧ್ಯಾಹ್ನಗ್ ನಿಕ್ಲೆಗ್ ತಿನ್ಪುನಂಡಲ ಓಕೆ. ಸೊ ಇತ್ತೆ ಯಾನು ಒರಿದಿನ ನುಪ್ಪುನ ಆ್ಯಡ್ ಮಂತೊಂದುಲ್ಲ. ಇದು ಬಾಸ್ಮತಿ ರೈಸ್. ಸೊ ಒಂದಿನೈತೆ ನೀಟಾದ ಮಿಕ್ಸ್ ಮಂತೊನ್ನೆ. ಒಂದೊಂಜಿ ಎಡ್ಡೆ ರೀತಿ ಮಿಕ್ಸ್ ಆಯ್ಬೊಕ್ಕ ಸೊ ಮೆಲ್ಲ ಮಿಕ್ಸ್ ಮಂತೊಲ್ಲೆ ಯಾನ್ ನೆಟೆ ಮಸ್ತ್ ಫಾರ್ವರ್ಡ್ ಮಂತೊಂದೆ ಇದನ್ನ ಲಾಂಗ್ ಆಪುಂಡು ವೀಡಿಯೋ ಪಂದ್. ಸೊ ಯಾನ್ ಒಂತೊಂದನೆ ರೈಸನ್ನು ಪಾಡ್ದು ಮಿಕ್ಸ್ ಮಲ್ತೊಂದುಲ್ಲೆ ಅಪಗ ನೀಟಾದ ಮಿಕ್ಸ್ ಆಪುಂಡು ಪನ್ಪಿನ ಒಂಜಿ ಅರ್ಥಡು. ಸೊ ಒಂದೊಂಜಿ ಹೆಲ್ದಿ ಬ್ರೇಕ್ಫಾಸ್ಟ್ ಅಂದೇ ಪನೊಲಿ ದಯಪಂಡ ನೆಡೆ ನಮ್ಮ ಊಲ ಅಂಗಡಿದ ಪ್ಯಾಕೆಟ್ ಮಸಾಲ ಅಂತೂ ಟೊಮೆಟೊ ರೈಸ್ ಪೌಡರ್ ಅಂತೂ ಯಾನ್ ಯೂಸ್ ಮಂದಜಿ ಇಲ್ಲಡಿಪುನ ಇಂಗ್ರೀಡಿಯೆಂಟ್ಸ್ನೇ ಪಾಡ್ದು ನಮ್ಮ ಒಂಜಿ ಮಲ್ದಿನ ರೆಸಿಪಿಯಿಂದ ಪನೊಲಿ. ಸೊ ಇತ್ತೆ ಒಂದೇನು ಒಂದ್ಸಲ ನೀಟಾದ ಟಾಸ್ ಮಂತೊಲ್ಲೆ ಅಪಗ ಅವು ಲಾಯ್ಕ್ ಅದು ಮಾತಗಡೆಕ್ಲ ಮಸಾಲ ಸೇರ್ದು ಮಿಕ್ಸ್ ಆದಿಪ್ಪುಂಡು. ಸೊ ಇತ್ತೆ ನಮ್ಮ ಟೊಮೆಟೊ ರೈಸ್ ರೆಸಿಪಿ ರೆಡಿ ಆದ ನಿಕಲ್ನ ಎದುರುಂಡು. ನಿಕ್ಲೆಗೆ ಎನ್ನ ಈ ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಈ ವಿಡಿಯೋಗೆ ಲೈಕ್ ಮನ್ಪುಲೆ ಅಂಚನೆ ನಿಕ್ಲ ಫ್ರೆಂಡ್ಸ್ ಆ್ಯಂಡ್ ರಿಲೇಟಿವ್ಸ್ ತೊಟ್ಟಿಗೆ ಶೇರ್ ಮನ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಂತದ ಬರಿಟು ಪುನಃ ನೋಟಿಫಿಕೇಷನ್ ಬೆಲ್ ಐಕನ್ಲ ಪ್ರೆಸ್ ಮನ್ಪುಲೆ ಆಯ್ನಾತ ನಿಕಲ್ನ ಸಪೋರ್ಟ್ ಮನ್ಪುಲೆ. ಥ್ಯಾಂಕ್ ಯು ಗೈಸ್ ಫಾರ್ ವಾಚಿಂಗ್.